ಸಾಲ್ಯಾನ 5 ಕಾಲಕ್ಕೆ ಎಣ್ಣೆ ಪೂಜಿ ಅಭ್ಯಂಗ ಸ್ನಾನಕ್ಕೆ ರೆಡಿ. ಈ ಸಲ ಬೇಗ ಐದು ಕಾಲಕ್ಕೆ ನೀರು ಅಡಿಗೆ. ಕ್ಯಾಮರಾ ದೀದು ಬಿಡೋಡ ಅಭ್ಯಂಗ ಸ್ನಾನದ ಎಣ್ಣೆ ಪೂಜಿದು ಗುಲ್ದಿನಿ. ಎಂಗ್ಲು ಬೇಗ ಲಾಕದ ಬೇಗ ಪಂಡ ಐನೇಕ್ 10 ನಿಮಿಷ ಲಾಕದ ಬ್ಲಾಗ್ ಮಲ್ಪೊಟ ಬೊರ್ಚ ಮಲ್ಪೊಟ ಬೊರ್ಚ ಬಂದು ಐನ್ ಕಾಲನಾಗ ಒಂತ ಚಾರ್ಜ್ ಮಲ್ತದ ಬ್ಲಾಗ್ಲ ಶುರು ಮಲ್ತಿ. ಕಲಿ ಬಾಬಾ ಕಲಿ ಬಾಬಾ ಎಣ್ಣೆ ಪೂಜಿದ ಮೀಕಾನೆ ಎಣ್ಣೆ ಪೂಜಿದ ಮೀಕಾನೆ ಎಣ್ಣೆ ಪೂಜಿದ ಮೀಕಾನೆ ಹೆಲ್ಪ್ ಮಲ್ಪ್ಲೆ ಬೆಲ್ಲ ನೀರು ಮಲ್ಪ್ಲೆ ಬೆಲ್ಲ ನೀರು ಮಲ್ಪ್ಲೆ ಆಚೋ. ಇತ್ತೆ ನಾವು ಮೀದು ಸ್ನಾನ ಎಲ್ಲ ಮಾಡಿ ಆಯ್ತು. ಈಗ ನಾವು ಎಣ್ಣೆ ಸ್ನಾನ ಮಾಡಿ ಎಲ್ಲ ಆಯ್ತು. ಎಣ್ಣೆ ಸ್ನಾನ ಈಗ ನಾವು ಈಗ ಮೊದಲಿಗೆ ಚಡ್ಡಿಯಾಗಿ ಮಾಡಿ ಆಯ್ತು. ಆಮೇಲೆ ಈಗ ಬರ್ಪದ ಬಜಿಲನ್ನು ಮಾಡ್ತಾ ಇದ್ದೇವೆ. ಈಗ ನಾವು ಇಲ್ಲಿ ಮೊದಲು ಚಾ ಇಡುವಂತ ನೀರು ಹಾಕಿ ಬೆಚ್ಚ ಬೆಚ್ಚ ಗೊಜ್ಜು ಉಂಟು ನಾಂಡಲ ಯಾಯ್ಜಿ ನೀರು ಕಮ್ಮಿ ಆಡು ಪಸೆ ಪೋಯ್ಜಿಂದ. ಈಗ ಚಾಗೆ ಚಾಗೆ ನಡುವೆ ಮತ್ತೆ ಚಾಗೆ పొడి ಮಾಡೋಣ. ಗಂಟೆ ಗಂಟೆ 5 ಕಾಲು ಐದು ಕಾಲು ಕೋಡ ಪರ್ಬದ ಬಜಿಲ್ ಸುರುಕುನೆ ಈ ಚೆಂಡು ಬೋಡ ಬಜಿಲ್ ಕೊಕ್ಕಡೆ ಮಲ್ಪುನೆ ಎಲ್ಲ ತಿಂದು ಬಜಿಲ್ ಇತ್ತೇರಿಲ್ಲ ಒರ್ಚು ಇತ್ತೆ ದಿನೋಲ ಬಜಿಲ್ ಅವಲ ಎಂಕುಲ ಐತಾರ ಐತಾರ ಬಜಿಲ್ ಜಾಸ್ತಿ ಆಗಿ ಮಲ್ಪು ಅಮ್ಮ ಅತ್ತೆ ಶುಕ್ರವಾರ ಗುರುವಾರ ಮಾಡ್ತಾರ ಗುರುವಾರ ಹೋಲು ಯಾನಿಸ್ರಾನಿ ಬಜಿಲೆ ನೆಕ್ಸ್ಟ್ ಬೇರೆ ಬಿರಿಯಾನಿ ಅವ ಐತಾರ ತಂಚ ಐತಾರ ನಿಜ ದಾಲ ತಿಂಡಿ ಮಲ್ಪರೆ ಇಜ್ಜಿ ಒಕ್ಕಲ ಮಲ್ತು ಕೊರ್ಕೊಂಡು ಬಜಿಲ್ ಮಲ್ತು ಕೊರ್ಕೊಂಡು ಇದು ಸುಲಭದ ಐಟಮ್ ಹೋಗಿ ಬಂದಾಗೆ ಬಜಿಲ್ ಇಜ್ಜಿನ ಕಾಯ್ದ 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 ಸಿಕ್ಕಿದೆ ಬೆಲ್ಲಲ್ಲ ಅಂತೇನೆ ಗೂರಲ್ ಅಂತ ಅಂತೇನೆ ಎನ್ನ ಗ್ಯಾಸ್ ರಂಗೋಲಿದ ಅವಸ್ಥೆ ತುಲಗಿ ಈ ಸಾಲಿಯ ನೀರು ದೆಪ್ಪಟಿಗೆ ರಂಗೋಲಿ ಮಾಡಿದ್ದೆ ಚೂರು ಅವು ದೆಪ್ ಅವು ಬರ ಹೇಗೆ ಈಗ ಸೆಲ್ಫಿ ಪೋಸ್ ಸೆಲ್ಫಿ ಪೋಸ್ ಕೊಟ್ಟು ಕೊಟ್ಟು ಬೆಲ್ಲ ಕಂಚು ನಾಡ ಅದು ಬರ್ತಿಲ್ಲ ಯಾವ ಸೋಪು ಇದೆನಾ ಏ ಬೇಪುಗೆ ಫರಕ್ ಇದು ಶೇಕ್ ಮಾಡ್ತಾರೆ ಬೇರೆ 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 ಅತಿಯೇ ಮೀ ದಾಂಡತ ಮೀ ಜ್ಯೂಸ್ ಇಲ್ಲವಾ ಇನ್ನು ಇನ್ನು ಓನ್ಲಿ ಬಜಿಲ್ ಚಾ ಮನೆ ಜೀತೆ ಲೈಟ್ they ಚೀಪೆಲ್ಲ ಲೈಟೇ ಮಾಡಿ ಯಾವತ್ತ ಪರ್ದದಿಲ್ಲ ಫುಲ್ ಪೊತ್ತಾಂಡು ನೆರಂಗ ಎಣ್ಣೆಕ್ಕೆ ಬಲಸೆರುಂಡ ಎಣ್ಣೆ ಅಂದ ಬಜಿಲ್ ನಿಕಲ್ನ ಫೇಮಸ್ ಆ ನೀರೇ ಬಜಿಲ್ ನಾನೇ ಗೊತ್ತುಜ್ಜ ನಿಕಲ್ನ ಊರು ಬಜಿಲ್ ಒಂಜೆ ಸರಿ they ಬಜಿಲ್ ತಾನೆ ಚನ್ಗಿರ್ನಿ ಅದೇ ಬೆಲ್ಲದ ಬಜಿಲ್ ಚನ್ಗಿರು ಜಾತ ಅವೇ ನೀರು ವಾಯ್ತಾರೆ ನೀರು ವಾಯ್ತದೆ ಜಾನ ಆ ಬೆಲ್ಲ ಪಾಕ ಬರ್ಪಾಯಿ ಜಾಸ್ತಿ ಬಜಿಲ್ ಕುರ್ಚಿ ಬೆಟ್ಟಿಗೆ ಚಲಗಿರು ನನಿ ಹತ್ತು ಜಾಸ್ತಿ ಪಾಕ ಯಾವ ಪಾಡೋಡ ಯಾವ ಯಾವ ಅಲೆ ಕಲ್ಲರ್ ಆ ಅಲೆ ಅತಿಯೇ ಯಾನುಂಡದೆ ಜಾಸ್ತಿ ಮಲ್ತಿಜ್ಜಿ ಪಾಕ ಬರ್ಪಾಯಿ ಡ್ರೈ ಅವು ಬಜಿಲ್ ಗಟ್ಟಿ ಇಪ್ಪುಂಡು ಹಾ ಗಟ್ಟಿ ಇತ್ತು ನಡಿ ಗುರ್ಜಿ ಬೆಟ್ಟಿಗೆ ಅವು ಮೆತ್ತನೆ ಗಟ್ಟಿ ಇತ್ತು ನಡಿ ಸರಿ ಉಂಡು ఒక ಉರಿ ಉಂಡು ರೈಟ್ ಚೀಪೆ ಚೂರು ಮಲ್ತದೆ ಎಳ್ಳು ತೋಜುನತೆ ಯಾವತ್ತ ಪರ್ದು ಕಟ್ ಮಾಡ್ ಮಾಡ್ಚತ ಪರ್ದು ಕಟ್ ಅಂತ ಕೊಡಿ ಚೂರು ಕಟ್ಟುವ ಅಂತಾರೆ ಅಲ್ಲೇ ಬೇರೆ ಮೈಪ್ಲೆ ಬೇರೆ ಆಯ್ತದೆ ಚೂರು ಲೈಟ್ ಲೈಟ್ ಬೇರೆ ಎಂತ ಪೂರ ಕೊಡಿ ಪೂರ ಬಂದ ಎಣ್ಣೆ ಅಂದಕ್ಕೆ ಪರಂದೆ ಅವು ನಿಜವಾದ ಬೊರ್ಚಿತ್ತಂದು ಆ ಪರಂದು ಬೊಕ್ಕೊಂದು ಕಾಣೋಡು ಕದ ಇಪ್ಪಡು ಮಲ್ಲ ಆತ ಸೋಕ ಅದೇ ಮೊರೆ ತಿನ್ಲೆ ನೀರು ಮಾಡ್ತಾರವೆ ಇರ್ನಂದಕ್ಕೆ ಇರ್ನ ಉಲ್ಟಗೆ ಪಾ ಒಂದುವೇ ಪೂಜೆ ಬಜಲಿ ಉರಿಯೋಡತ್ತೆ ಈ ಸಲ ಟ್ವಿನ್ನಿಂಗ್ ಈಗ ಅಪ್ಪ ಮಗ ಟ್ವಿನ್ನಿಂಗ್ ನೋಡಿ ಯಾವಾಗಲೂ ನಾವು ಹೇಪಲ್ಲ ನಮ್ಮ ಅದೇ ನೀನು ಈ ಸಲ ಆಯ್ಸಿಲ್ಲ ಅಪ್ಪಪ್ಪಲ ಮಗೆಲ್ಲ ಟ್ವಿನ್ನಿಂಗ್ ರೋಸ್ ಕಲ್ಲರ್ ಐದು ಕಲ್ಲರ್ ಬರ್ತಿದ್ದಿಲ್ಲ ಸರಿ ತುಡಾರ್ ಪರ್ಬದ ಸುರುತ್ತ ದಿನ ಸುರುತ ನೀ ಪೂರ ತಿವಿಲ ಗೊತ್ತಾವುಜ ಅಂತೆ ಸೆಕೆಂಡ್ ದಾನ ಅಂತೆ ಜಾಸ್ತಿ ಮೂಜೆ ನಾನಿ ಫುಲ್ಲು ಇನ್ನು ಈ ರಂಗೋಲಿ ಅಂತೀನಿ ಸಿಂಪಲ್ ರಂಗೋಲಿ ಬಾರ್ದೆ ಯಾನ್ ನೆಂತೀನಿ ಈ ಸಲ ಪಟಾಕಿ ಮುಕ್ತ ದೀಪಾವಳಿ ಮಲ್ಪೊಡೊಂದು ಸಾಲಿಯನ ಐಕ್ ಮುರಣಿ ಪೇಂಟೆ ಪೋನ ಪಟಾಕಿ ಕಂದಿದ್ದು ಸಾಲಿಯನ ಕೋಡೆ ಬಯ್ಯನ ಪತೊಂಬತ್ತೀನಿ ಅಂತೆ ಬೊರ್ಚಿ ಬಂತೇನೆ ಈ ಸಲ ಒಂಜಿ ರೂಪಾಯಿಲ ಪಟಾಕಿ ಪಾಡ್ರೆ ಬಲ್ಲಿ ಪಟಾಕಿ ಮುಕ್ತ ಪಾಸುನ್ ಎಣ್ಣೆ ತಿನ್ನ ಮೆಲ್ಲ ಪಿಯ ಯಾನ್ ಈತ ಈತ ಜಾಗ್ರತೆ ಲೋಟೆಡ್ ಮೈಕಿನ ಜಾಗ್ರತೆ ಪಿಜಿನ್ ಬರ್ಕೊಂಡು ನನ್ನ ದೊಂಕೊರ್ಚವೇ ಇರ್ಲ ಹಾ ಪೋಂಡು ಎಂಚಿನ ಯಾವ ರಡ್ಲ ಪೋಂಡು ರಡ್ಲ ಪೋಂಡು ಕೋಡದಲ್ಲ ಒಂಜಿ ಬೊಟ್ಟೆ ಗುಚ್ಚಿ ನಿಖಿಲು ಇನ್ನೇ ಬರ್ತದ ಎಂಗೆ ಕಡೆ ಗೊತ್ತುಂಡು ಇದು ದಾದಾನ ಕಿತಾಬತ್ತಿ ಅಮ್ಮ ಐಕಿತೆ ತೂಪಾರ್ನ ಪೊತ್ತು ಅವು ಐಕ್ ಹೊರಗದು ಪೋತು ಬೇಡದ ಪೊತ್ತುವ ಪೊತ್ತು ಐಕಿ ತೂಪಾರ್ನ ಬರಂದೆಗುಲು ಬರ್ತೆ ನಿಖಿಲ ಅಮಸ್ತಾಡ ಬೊಕಂದು ಹೋಲ್ತಾ ಈರೇಕ್ ಬರ್ಪೆಂಡು ಬೊಕ ಹಿಂಗ್ ಗೊತ್ತು ಬೇಕಾದ್ರೆ ದೇಯ್ದೋಡಿ ಅಮ್ಮ ವಿಡಿಯೋ ಮೊಬೈಲ್ ಹತ್ತುನ ಅರ್ಧ ಲೀಟರ್ ಎಣ್ಣೆ ಗುಚ್ಚು ಯಾನು ದೀನಗನೆ ಬೇಗ ಫೋಟೋ ತೆತ್ತದು ಸ್ಟೇಟಸ್ ಪಾಡ್ರೆ ಬೈದೇರಾರು ಅರ್ಧ ಲೀಟರ್ ಎಣ್ಣೆ ಗುಚ್ಚು ಸ್ವಲ್ಪ ರೂಪಾಯಿ ಬೋಂಡು ಅವು ಇರೆ ಕಾಸು ಬೋಡಂಡ ಕೊರ್ಪೇನೆ ಇರ್ಲ ಸ್ವಲ್ಪ ರೂಪಾಯಿ ಮಾಲ್ ತಿಕ್ಕುನಾ ಮಾಲ ತೆಂಕಿದ ಫ್ರಿಜ್ಜಿಂದ ಮಂಡೆ ಹೆಚ್ಚ ಕಾಂಡೆ ಲಕ್ಕನಾಗಿ ಇಡೀ ಫ್ರಿಜ್ಜಿ ನಿಕ್ಕು ದಾದ ಪಾಡ್ಲಿ ತೋಟದಡಿ ಪಾಡ್ಲ ಏರ್ನ ನಾ ಕುಂಬಾಡು ಪಟಾಕಿ ಬತ್ತಂದ ಇದೆ ಇರ್ತಲ್ಲ ಒಂಜಿಲ ಪುಡ ಒಂದೊಂದು ಇಜ್ಜಿ ಈ ಸಲ ಅಂತೆ ಲೈಟಿಂಗ್ ಜಾಸ್ತಿ ಇದಿಲ್ಲಗೆ ಇಂದುವೇ ಲೈಟಿಂಗ್ ಜಾಸ್ತಿ ಕಾಣಿದ್ರೆ ಶೋಕ ಆತಂದು ಲೈಟಿಂಗ್ ಉಂಡಾತ ಮಿತ್ತೈಕ್ ಈ ಸಲ ಮಿತ್ತ ತಿಬಿಲ ದೀತುಜಿ ದೀತುಜಿ ಪಂಡ ಸಾಲಿ ಅನ್ ಬುಡ್ಪುಜೇರ್ ದೀಯರೆ ಯಾನ್ ಜವಾಬ್ದಾರಿ ಇಜ್ಜಿಗೆ ಡಮ್ ಅವು ಪುಡ ಅವುಜಿ ಎಡ್ಡೆ ಅವಡು ಪಟಾಕಿ ಮುಕ್ತಾನ್ ಪಂತು ಜಯನ್ ದಯಗನಿದ್ದೀನಿ ಅದೇ ಡೈಲಾಗ್ ಕೂಡ ಅಲ್ಲ ದಾದ ಆತ ಅವು ಅಂಚತ್ತು ಅಂಡಿ ನೀರು ಎಂಕ್ ಪಟಾಕಿದ ಅರ್ಬೆ ಇಜ್ಜಾಣಿ ಯಾನೊಂಜಿ ಪೋದು ಪೋದಿನಿ ಕುಂಬಟ್ಟು ಪಟಾಕಿ ಅಂದಿನಿ ಅರ್ನ ಡೈಲಾಗ್ ರಡ್ಡು ಪುಡ ಇಜ್ಜೆ ಓವುಲ ಕಂದಿ ಪೇಪರ್ ದಿನ ಪೋಡಿ ದೀಪಾವಳಿದ ರಡ್ಡನೇ ದಿನ ಲಕ್ಷ್ಮೀ ಪೂಜೆಗೆ ಎಂದಲ್ಲ ದಾದ ಮಿಸ್ ಪರ್ಫೆಕ್ಟ್ ಆಗ್ತದೆ ರಂಗೋಲಿ ಇದು ಆಂಡಲ್ ಒಂಜಿ ಹೌದಾಕೆ ಲಕ್ಷ್ಮೀ ಪೂಜೆ ನಮ್ಮ ಹೋಟೆಲ್ ಲಕ್ಷ್ಮೀ ಪೂಜೆ ಅಂಚ ಪಿದಾಡ್ನಿ ಬೇಗ ಕಾಂಡೆ ನಾನು ಲಕ್ಷ್ಮೀ ಪೂಜೆಗೆ ಸಾರಿ ಸಾರಿ ತಂದೆ ನನ್ನ ಬ್ಲೌಸ್ ಸ್ಟಿಚ್ ಆಗ್ತದೆ ಸಾರಿ ಬಂಡ ಲಕ್ಷ್ಮೀ ಪೂಜೆಗೆ ಅಂತ ತೊಂದಿನತ್ತು ನಾನು ನವಂಬರ್ ಕೆಲವು ಮದುವೆ ಉಂಟು ಅಂಚದ ತೊಂದಿನಿ ಅಂಚ ಆಯ್ತು ಬ್ಲೌಸ್ ಸ್ಟಿಚ್ ಅವನ ಸ್ಟಿಚ್ ಬಂದು ಲಕ್ಷ್ಮೀ ಪೂಜೆಗೆ ಅವನೇ ಪಾಡುಗಂದಿತ್ತೆ ಬ್ಲೌಸ್ ಸ್ಟಿಚ್ ಆಗ್ತಜಿ ಅಂಚ ಪಿದಾಡಿ ಬೇಗ ಪೂಜೆ ಒಂದು ಆಜ ಒಂದು ಬರ್ತೇನೆ ಬೊಲ್ಪು ಬೊಲ್ಪು ಚೂರು ಅವನು ಬರ್ತೇನೆ ಪಿದಾಡುವ ಚಾರ್ಜ್ ಇಲ್ಲ ದೀತಿಜ್ಜಿ ಮಾರೆ ದೆಪ್ಪೊರ್ಚಿ ಇಂದು ಮಲ್ಪಲೆ ಬೇತೇನೆ ಸಪ್ರೇಟ್ ಮಾಡ್ತದೆ ಆಸೆ ಆಪುಂಡ ತುಳಸಿ ತುಳಸಿ ಪೂಜೆ ತುಳಸಿ ಪೂಜೆ ಜಾಗ್ರತೆ ನಡುತ್ತೆ ಬೇತೆ ಬೇತೆ ಇರೇ ಸ್ಟೋರ್ ಮಾಡ್ತಾರೆ ಹೋಟೆಲ್ ಪೋಯಿನಾತ ಬಚ್ಚುನು ದಾದ ಎಣ್ಣೆದ ಪಸಿಯನ್ನು ಒಚ್ಚಿಯನ್ನೆಲ್ಲ ಪೂರ ಅಂಚ ಬಚ್ಚುನ ಸಿಂಪಲ್ ಅಚ್ಚಿಡು ಪಾಡ್ಗನ ತೂಪು ಅತ ಚುನ ಸಿಂಪಲ್ ಕೋಡೆ ಬರ್ಸೆ ಇತ್ತು ನೀನು ಬರ್ಸೆ ಇಜ್ಜಿ ಹೂ ಪಾಡುನ್ ರಂಗೋಲಿ ಬಾಯ್ಟೊಂದು ಚಿಟ್ಟೆ ಈತ ಯಾನ್ ದೀಪಾವಳಿಗ್ ದೀಪಾವಳಿ ಕರೀನೆ ಪೂರ ಕ್ಲೀನ್ ಮಲ್ದಿಚ ಡಬ್ಬಿ ದೀಪ ಅಂಚಾದ ದೀಪಾವಳಿ ಬನ್ನಾಗ ಬೇಲೆ ಎಜ್ಜಿ ದೆಕ್ಕೆರೆ ಪೂರ ದುಂಬೆ ದೆಕ್ಕದ ಈತೆ ಪೊತ್ತದಿನಿ ಮುರಾಣಿ ಎಂಕಲ್ನ the ತಿಬ್ಬಿಲ ಪೊತ್ತದು ಪೂರ ಸಾಧಾರಣ ತೆಕ್ಕೊಂದು ಬನ್ನ ಬರ್ಸ ಸುರಾಯಿನಿ ಕೋಡೆ ಬೇಗ ಸುರಾದು ಒಂಜಿ 7 ಗಂಟೆ ನಾನು ಉಂತುದುನು ಬರ್ಸ ಕಾಯ್ದಕ್ಕ ಪೊತ್ತಾಯಿನಿ ಅಂಚಂದ್ರೆ ಈತೆ ಬೊಕ ಈ ಸಲ ಮಿತ್ತದಿಯರೆ ಗುರ್ತು ಜೇರು ಸಾಲೆನ್ ಲೈಟಿಂಗ್ ಮಿತ್ತುಂಡತ ಅಂಚ ಪೂರ ಇಜ್ಜಿಂದ ಈತೆ ಏಪಲ ಒಂಜಿ ರತ್ತೈನ್ ತಿಬಿಲಣ್ಣ ಕನಪೆ ವರ್ಷ ಈ ಸಲ ಕನೆದಿಜ್ಜಿ ಇತ್ತಿನನೇ ಪೂರ ಪೊತ್ತದಿಜ್ಜಿ ರಂಗೋಲಿ ಪೊಡಿ ಸುಮ್ಮನೆ మెంత ಇನಿ ಕೂಡ ಪೋದು ಪಟಾಕಿ ಅಂದೆಂದ ಬುಡುಪುನು ಬೇಕಾರ್ದಿಂಚಿ ನಾನು ಒಂಜಿಲ ಪಟಾಕಿ ಬಿಡಪೆರೆ ಬಲ್ಲಿಂದ ಎನ್ನೇನು ಈ ಸಲ ಅಂಡಲ ಪೋದು ಪತ್ತೊಂಬ ಇದೆ ಟ್ರೇ ಉಂಡ್ಮೆ ಟ್ರೇ ಕನಂದ ತಿವಿಲ್ಲದ ಅಲ್ಲ ಬತ್ತೇರು ಮಿಸ್ಟರ್ ಸಾಲಿಯನ್ ಅವರು ಬಂದರು ಫಸ್ಟ್ ನೀವು ಸಾಲಿಯನ್ ಒಂಜಿಲ ದೀಪ ಬತ್ತದ ಜರಿ ಯಾನೆ ಫುಲ್ ಅದೇ ಹಾ ಕೋಟೆ ಫುಲ್ ಸಾಲಿಯಾನ್ ಇನಿ ರಡ್ಡು ಜನ ಸೇರ್ದು ಟ್ರೈನ್ ಅಲ್ಪ ದೀದಿತ್ತರಿ ಎಂದೆಟ್ಟು ಇಲ್ಲ ರೌಂಡ್ ಏನೆ ರಂಗೋಲಿ ಉಂಡ ರೌಂಡ್ ಆಯ್ತಾ ರಂಗೋಲಿ ಫುಲ್ ಫಾರ್ಮ್ ಗೊತ್ತುಂಡ ರಂಗೋಲಿ ದಾಯ ಪಾಡುನು ರಂಗೋಲಿ ದಾಯ ಎಡ್ಡೆ ರಂಗೋಲಿ ಪೋಟಿ ಉಂಡು ಐಕ್ ಪಾಡು ರಂಗೋಲಿದ ತಾತ್ಪರ್ಯ ದಾದ ಹೆಚ್ಚಿನ ಉಮಿಲು ಕುಲ್ಲಾರಡು ಪೂಜೆ ಹೌದಾ ಬತ್ತಿರಾಸಿ ಬರ್ತೀನಿ ಉಮಿಲುಗ ಸಿಂಪಲ್ ಅಂಜಿ ಯಾವತ್ತ ಏ ಅಲ್ಪದೀತಿ ಜಂಬೆ ತಾರದೈಕ್ ಹಾ ಚುನ ತಾರದೈಕ್ ಇನ್ನೊಂಜಿ ತುಲಗೆ ಮೊಕುಲ್ ನಾಡು ಊಟ ತೂಟ ಅಂತ ಬರ್ದೀನಿ ಎಂಕಿಜ್ಜ ಸುಸುರ್ ಕಜ್ಜಿ ಅಂದವೆ ಓಲ್ ದೀಪುನು ಬಣ್ಣಿ ದೀಪದಿಂದ ದೀಪವ ಇಲ್ಲಿ ಕೊಡ ಏ ಮಂಗನಾಗೆ ಓಡಿದೆ ಅವ. ಶ್ಯೆ, ಅದು ತೆಕ್ಕಿದೆ, ಅದು ನಂದಿ ಹೋಯ್ತಾ. ಯಾನ್ ತೆಕ್ಕಿದೆ ಬಂಡ ಆಯ್ಲ ತೆಕ್ಕಿದೆ ಅಂದೆ. ಗಂಟೆ ಏಳು ಕಾಲ ಆಯ್ನಿ ಕತ್ತಲದಲ್ಲ ಗಾಣೆ ಎಂಗಲ ಸಾಧಾರಣ ಎಣ್ಣೆ ಪೂರ ಮುಗಿ ಅಲ್ಪದ ಪೂರ ಎಣ್ಣೆ ಮುಗಿಯೊಂದು ಬರ್ತೇನೆ ಮುಲ್ಪದ ಐತೆ ತುಂಡು ಬರ್ಸ ಸುರಾಂಡು ಬರ್ಸ ಪನಿ ಪೇರೆ ಸುರಾಂಡು ಪೋಯ್ ನಾನ ನಾನು ಉಂಟ ಹೌದೆಪ್ಪು ನಡುರ್ದು ಬೇಷನ್ ಬಾಂಬು ಪುಡದಿಡೆ ರಟ್ ಬಾಂಬು ಪುಡದಿಂದ ಒಲ್ತು ಓಡೆ ರಟ್ಟು ಉಂಟು ಟ್ಯಾರಸ್ಗೆ ಸಾಧಾರಣ ರಟ್ಟದುಂಡು ಈರ್ ದೂರ ಇನಿಯೇ ಅವೆ ಬರ್ಸ ಸುರಾಂಡು ತುಲ್ಲಗೆ ಒಂಜಿ ಈತ ಬೇಗ ಪೊತ್ತದ ಇವನಟ್ ಒಂತೆ ಆಂಡಲ ತುಡಾರು ಉಪ್ಪುಂಡು ಅತೆ.